Beh, video on mandini dia, check. Tuga. Guys, getting guys. Getting is almost getting, but in reaction to miss and I'll Barandura like I'll Mudipu Potal store. You are so romantic. Hi, hello, namaskara. I am Nikhila Mokida Tuladu welcome to my channel Sivita Vastulo Talks. So, in this vlog, I have a surprise vlog. I have a Jivita, and I have a Jivita. Actually, I am a junior. I am a late up on Alena PU St. Sebastian Tokoto College Kaltudini. And so I am a second PU Banaga, first PU to Tikialu. Tunagala Pudala Jivita. Even alla birthday date sameta 16 alla June 16 enna September 16 gotane dadana onji connection itilaka feel and enkela junior adita last akka megdiya itantu close la mast unexpected bond panali like real megdi tudunda real megdi itudundala ath close ipara sadhya idja must close the so ala birthday murniana 16 gansa ini ani tadazullu pantay and town hall like shooting undu at inka kande 8 gantegal office report ittene dumbuda photo maatittene inka office da katta edugul dina avin matta like send mantayane alli ija pandinadale ana beldal pulle bande endadale so surprise korka alla friend chashmila varpani toj pavayane Muranturi par chashmila inka dadana alla gonji kushi ani inka mast kushi apun alla dance maduduna galna expression maduduna gunate Saiki puna balla kanpol almost yes sa tigarganama allela mudipudu battudu mudipudu molundu tobayani legala bananda so onji small surprise korkala birthday ಗೆ ನಮ್ಮ ಕೇಕ್ ಕೊನಕ ఒకడాల ಇಜ್ಜಿ ಜಾಸ್ತಿ ನಾಮಡಲ ಇಜ್ಜಿ ದೇವರತ್ತನ ನೆಕ್ಸ್ಟ್ ಇಯರ್ ತುಕ yes ಮಸ್ ದಿನಾಡತೆ ವ್ಲಾಗ್ ಮನ್ಪಂದೆ ಗೊತ್ತುಂಡು ನಿಕ್ಲ ಮಿಸ್ ಮಂತೊಂದು ಉಲ್ಲರ್ಪಂದೆ ಇಂಗ್ ಮೆಸೇಜ್ ಬರ್ಪುನಿ ಇನ್ಸ್ಟಾಡ್ ಬಟ್ ದಾದಪಂಡ ಇಂಕ್ಲ ಟೈಮ್ ಇಜ್ಜಿ ಮಸ್ತ್ ಬಂಗ ಪುರ್ತೆ ಮೆಗ್ಗಿಲ ಕಾಲೇಜ್ ಸ್ಟಾರ್ಟ್ ಆದ್ ನಾಗ್ಲ ಟಿಫಿನ್ ಮತ್ತ ಕೊರ್ರೆಪ್ಪುಂಡು ಇಂಕ್ಲ ಟಿಫಿನ್ ರೆಡಿ ಮನ್ಪೆರ್ಪುಂಡು ಕಾಂಡಲ ಹಾಕಿದು ಬೇಲೆನೆ ಹಾಪುಂಡು ಡೈಲಿ ಬೇಲೆ ಮನ್ಪುನೆ ಪಾಡ್ರೆ ಹಾಪುಜತಿ ಉರು ಹಾಪುಂಡು ಕ್ಲಿಯರ್ ಮತ್ತ ಅಂಚ ತೂಕ ಕಂಟೆಂಟ್ ಇಜ್ಜಿ ದಾದ ಮನ್ಪುನ್ ಪಂದೆ ಅರ್ಥ ಆಪುದು ಬಕಿತ ಬರ್ಸದ ಪಿದೆ ಪೋಯರ್ಲತ್ ಪಿದೆ ಪೋನಗ ಬ್ಯಾಗ್ ಮೊಬೈಲ್ ಕೊಡ ಮಾತ ಕೈ ಟಿಪ್ಪುನ ಸೊ ಎನ್ಸ ವ್ಲಾಗ್ ಮನ್ಪುನ್ ಪಲ್ಲೆ Nikla support unde gottundu nikla ippinadate inkulu ippunu just ana mari powder so ina pidar and simple ag pidar ni kivita dita yes inkulu pidar ya guys reactions capture on putting like away to kala reach ayu to ida antu Sada dan 20 board okay guys adana allo trese alba this guys engile ಎಲ್ಲ ಡೇಸ್ತಿಯಾ ಇದು ಹೋಗ್ಬಿಡತಾ ಹೋಗ್ಬಿಡಲ್ಲ ಅವೇ ಪೋಲೆ ಸೀದಾ ಸೀದಾ ರಿಯಾಕ್ಷನ್ ತೋರಿಸ್ತೀನಿ വലിയപ്പില്ലയോ ദൊരിയൊന്നു അല്ല അൽപ്പ
ಪೂಜೆಗೆ ಬರಕಂಡ್ರೆ ಫಲಕ್ ಅಲ್ಲ. ಹಲೋ ಓಲಯ ಅಂದ ಎಲ್ಲಂಜಿ ಪೂಜೆ ಬಲ ಅವ ಎಲ್ಲಂಜಿ ಐತಾರ ಅಂದ ಮುಡಿ ಕೊಡಲ್ಲ ನೀವು ಅಂದ ಓಕೆ ಓಕೆ ಗೈಸ್ ಕೆಟ್ಟಂడి ಗೈಸ್ ಕೆಟ್ಟది ఆల్మోస్ట్ ಕೆಡ್ತಿದ್ది బట్ ఇంక రియాక్షన్ చూరు మిస్ అండి వాళ్ళు బరందురాలి వాళ్ళు ముడిపోతారు స్టోరుగు ఆతంద ನಮ್ಮ ಕಂದಿನ ರೆಡಿ ಮನ್ಪುಗ ಎಸ್ ನಮ್ಮ ಸಿಂಪಲ್ ಡೆಕೋರೇಷನ್ ಬಂದಿಂಕಲೆ ಸಿಂಪಲ್ ಡೆಕೋರೇಷನ್ ಬಂದಿನಿ ಅಲ್ಲಿ ಬೈ ಜನ ಆತ ವಾಟರ್ ಬಲೂನ್ ಕಡೆ ಕ್ಲೀನ್ ಮಾಡ್ತದೆ ನಮ್ಮ ಪೊಡಿ ಜೀವಿತ ಸಿಂಪಲ್ ರಿಕ್ಷಾಡ್ ಬೇ ವಿಡಿಯೋ ಆನ್ ಮಂದಿನಿ ಇಜ್ಜಿಯ ಚಿಕ್ಕ ಸಿಂಪಲ್ ಡೆಕೋರೇಷನ್ ಬಂದ ಮಸ್ತ್ ಬ್ಯಾಂಡ್ ಅಲ್ಲಿ ಜಾಲ ಇಪ್ಪಲ್ ಬಂದು ಎನ್ನದೆ ಇಂಕಿಲ್ಲ ಸಿಂಪಲ್ ಮತ್ತೆ ನಾಲ್ಕು ಇಜ್ಜಲ್ ಬಂದು ಗೊತ್ತ ಸತ್ಯ ನಿಮಿಷ ಪುಗ್ಗೆ ಮತ್ತೆ ಕಣ ಉಳಿತದೆ ಅಲ್ಲಜಿ ಸಿಂಪಲ್ ಅದು ಶೋಕ್ ಮಾಡ್ತುಗ ಒಂದು ಜೇತರ ಮಾಮೇಲೆ ತೋರಿಂಕ್ಲಿಗೆ ಹಾಯ್ ಪಲ್ಲೆ ಹಾಯ್ ಜೀತ ಸ್ಟೋರ್ ಹೋದ್ರೆ ಅಲ್ಬತ್ತಿಂದ ಕಾಪು ಕಾರಿಂದ ವಾಟರ್ ಬಲೂನ್ ಉಂಡವಡ ನಿನ್ ಜೀತ ಫುಲ್ ಪೊಡಿ ಹಾಪಲ್ಲಿ ಸಾರಿ ಮಂಡಿಗೆ ಬೊಟ್ಟರಿಂದ ಬೇರೆ ಬೊಕಟಿಗೆ ರೇಸಿ ಬರ್ಸಡ್ ನನ್ನೆಲ್ಲ ಬೈದಲ್ಲಿ ಮೂಲ ಇಂಕ್ಲು ಬರ್ತದೆ ಇಂಕ್ಲು ವಾಟರ್ ಬಲೂನ್ ಮತ್ತೆ ಫಿಲ್ಮ್ ಅಂತ ವಾಟರ್ ಬಲೆ ತೋಪ ಬಲೆ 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 ಅದೇ ವಾಟರ್ ಬಲೂನ್ ಮತ್ತೊಂದು ಮುಲ್ಪ ಗೀತನ ಮಂಡೆಗೆ ಕೂಡ ರೆಡಿ ಆಯ್ತಾ ಬಕ ನೀರು ಪಂಡ ಬಸ್ ಟೈಮ್ ಅಟ್ಟಿ ಮಸ್ತ್ ನೀರು ಮಂಡೆಗೆ ಪಂಡ ಜ್ವರ ಬರ್ತದೆ ಒಂದು ತಾರೀಕಲ್ಲಿ ಎಕ್ಸಾಮ್ ಉಂಡು ಹಂಗಾಗಿ ಬಿಡ್ಸಿ ನಾರ್ಮಲ್ ವಾಟರ್ ಬಲೂನ್ ಖಾಲಿ ಎರಡು ಫುಲ್ ಮಾಡ್ತದೆ ಅಲ್ಲ ಮಂಡೆಗೆ ಬಿಡಕಮ್ಮ ಅಲ್ಲಿ ಬೈಜನೆಲ್ಲ ಬರ್ತದೆ ಬೇಕಾದ್ರೆ ಅಲ್ಲ ರಿಯಾಕ್ಷನ್ ಕ್ಯಾಪ್ಚರ್ ಮಾಡ್ಬೇಕು ಎಸ್ ಅದು ಪೂಜೆ ಅಲ್ಲ ಅದೇ ಜಸ್ಟ್ ಕ್ಯಾಮರಾದ ಕಾತೊಂದಿಲ್ಲ ಅಲ್ಲಿ ರೂಮ್ ಇಲ್ಲ ಎಂಕಲು ಅಲ್ಲಿ ಪಂಡ ಹೊರನ್ನೆ ಪೋದು ವಿಶ್ ಮಾಡ್ಕೊಂಡು ಕಲರ್ ರಿಯಾಕ್ಷನ್ ಅದಂತೂ ಏನ ಸ್ಟೋರೇಜ್ ಫುಲ್ ಆತನ ಗೈಸ್ ನಮ್ಮ ಮೊಬೈಲ್ ಸ್ಟೋರೇಜ್ ಫುಲ್ ಆದ ಮಸ್ತ್ ಬಂಗ ಬಂದು ಬ್ಲಾಗ್ ಬಂದ್ಪೇರಿ ನಾವು ಒಂದಿಜ್ಜಿ ವಾರ್ನ ಜಿಕೆ ಇಂಡತ್ತು ಕಾಲಿನ ನಂಗೆ ವೇಟ್ ಮಾಡ್ತೀನಿ ಪೂರೊಂದಲ್ಲಿ ಮೊಲ್ಲೊಂಜಿ ಇಂದು ಅಂತ ಆ ಪಟ Verso romantic. Timbi. I want to do. Rituals by the number. Yeah. You know what is shooting on it? Say like it. Wale birthday girl. Kade sindane de. Guys, all surprise aayal gitu tuh ya rata. Satu rata. Inci bala all tuh side untu andalu. So we are drinking tender here. Da. ಕೇಕ್ ಕೊರಿದ್ರು ಮುಳ್ಳುಂಡು ಕೇಕ್ ಹ್ಯಾಪಿ ಬರ್ತ್ಡೇ ಕೇಕ್ ಗುಂಡು
Happy birthday to you, dear Geeta. Happy birthday to you. Borci. Pete timpa. Itu nana kayak mana sama masuk. Hey, borci ya. प्लेट कर लेंगे देख जाओ पूरा में करो ना दे फिर पहुंच गया कटंबू पिक बच्चा देपू पिक स्नैप दे सोफर आंदा स्नैप बिरयानी बच्चे स्नैप ಒಂದೇ ಫಿಲ್ಟರ್ ಅವರು ಒಂದೇ ಫಿಲ್ಟರ್ ಮಾತೇನಲ್ಲ ಅದು ಸತ್ತು ದೇಪು ಸ್ನ್ಯಾಪ್ फोटो बात बतने बात फोटो ಇದು ನಾರ್ಮಲ್ ಯಾನ್ ಜೋಕ್ ಬರೋಡ ಆಕಿ ಅಪ್ಪ ಬಟ್ ಅಲ್ಲ ಏನ್ ಚಿತ್ರೀಕರಣ ಸೂಪರ್ ಕುಡಿಯಪ್ಪ ಎങ്ങനെ ಬೇಬೆ ವಿಡಿಯೋ ಸಾಲು ಮತ ಚೆಕ್ 2x ಹೌದಾ ಮುಂಜಾನೆ ರಾಗಿರ್ಪುರ ಸುಗಂಜಿ ತಕ್ಕನ ಪಿಚ್ಚಿಗೆ ಇಂತ ಮೂಲಿ ಇಟ್ಟು ಮಾಡೋದು ಏನ ಬ್ಯಾಕ್ ಕಟ್ಟ ಮಾಡ ಬೇಕು ಎಸ್ ಇರ್ಕೊಳ್ಳಿ ಬರೀಕೊಳ್ಳಿ ತುಪ್ಪ ಏನೇ ಇನ್ನೊಂದು ತುಪ್ಪ ಎಸ್ ತುಪ್ಪ ಎಂತ ಬೇಕು ಯಾನ್ ತುಪ್ಪ ಪತ್ತ ಹಚ್ಚಿ ಹಿಂದೆ ಬೇರೆ ಅದು ಆಲಂಜು ಇಡುಲಾಗೆ ಮಸ್ತ್ ಶೋಕ್ ಉಂಟು ಕೇಕ್ ರಿಯಲಿ ನೈಸ್ ಫ್ಲೇವರ್ ಏಪಲ ನಮ್ಮ ಕನಪನೆ ರೆಡ್ ಹಾಕುತ್ತಿ ಜಸ್ಟ್ ಬೇಕು ರೆಡ್ ಹಾಕುತ್ತಿ ಪಂಜ ಬ್ಲಾಗ್ మళ్ళీ ఫస్ట్ ఒక లింక్ చేసుకోండి హ్యాపీ బర్త్డే టు మీ హ్యాపీ అసలు ఫింగర్ పడింది ఫింగర్ దుదాదు మారే బిత్తు కట్టలేక తెచ్చుకుంది అదా హ్యాపీ 22 హ్యాపీ 22 ಟೈಮ್ ಉಂಟು నేను స్నాప్ కూడా స్నాప్